Hello guys. Hi, actually Shivaratri ಎಂಕುಲು ಶಿವರಾತ್ರಿ ಕಂಡರೆ ಪೋವೊಂದುಲ್ಲ. ಕಂಡೊಡ್ದಂಬು ಮುಲ್ಪರಿ. ಮುಲ್ಪೊಂಜಿ ಬಂಟಿನ ಕಿಡ್ನಾಪ್. ಕಿಡ್ನಾಪ್ ಮಲ್ತೊಂದುಲ್ಲ. ಐಕ್ ಇಂಕುಲು ಒಂಜಿ ಕಿಡ್ನಾಪ್ ಮಲ್ಪರ ಒಂಜಿ ಕಿಡ್ನಾಪರ್ ಅನ್ನು ಲೆತೊಂಬೈದ ಉಂತ್ಲಾರೆ ನಮ್ಮ ಬೊಕ್ಕ ತೋಜಾವೆ. ಕಿಡ್ನಾಪ್. ಬಂಟಿನ ಯಜಮಾನಿ, ಬಂಟಿನ ಯಜಮಾನ. ಯಜಮಾನರನ್ನೇ. ಬಂಟಿನ ಕಿಡ್ನಾಪ್ ಮಲ್ಪವನ್. ಬಂಟಿ ಏನಂದಿಗ್ಲೇ ಬೊಕ್ಕ ತೋಜ್ಪಾವೆ. ಅಕಲ್ ಇಲ್ಲದ ಅಕಲಿಗೆ ಪಂಡ ಆ ಬೇತೆ ಫ್ಯಾಮಿಲಿ ಮೆಂಬರ್ಸ್ ಗೊತ್ತಾರೆ ಬಲಿ ಶಾಕ್ ಅಕುಲ್ ನಾಡ್ದು. ಕಿಡ್ನಾಪ್ ಮಲ್ತದ ಈತಂದು ಕಾಸ್ಕೆನ್ನು ಶಿವರಾತ್ರಿ ದಾನಿ. ಬೊಕ್ಕ ಅಕುಲು ಪೊಲೀಸ್ ಕಂಪ್ಲೇಂಟ್ ಪೂರ ಕೊರ್ದು ಬೊಕ್ಕ ಎಂಕುಲು ರಿವೀಲ್ ಮಲ್ಪ. ಎಂಕೊಂದು ಒಂಜಿ ನಿಮಿಷ, ಎಂಕಲ್ಲ ಅಕ್ಕನ ಸಪೋರ್ಟ್ ಬರೋದುಂಡು. ಒಂಜಿ ನಿಮಿಷ ಗೈಸ್, ತೋಜ್ಪಾವೆ. ಅಕ್ಕ ಬಲೆ, ಅಕ್ಕ ಬಲೆ. ದಾದ ಪಂಡ ಕಂಡರೆ ಪೋಪಿನಾಯೆ. ಡೀಲಾಜಿ. ಡೀಲಾ ಪೂಜಾ ಬಂಟಿ ಜೈದೆತ, ಬಂಟಿ ಜೈದೆ ತೆಂಚ ಪೋಪಿನ ನಮ್ಮ ಇಲ್ಲಾಗ ಬಂಟಿನ. ಎಂಚನ ಪೋಪಿನ ಬಲ. ನಮಗ್ ಮುಸ್ಕು ಬರ್ಚಾ. ಮಸ್ಕತ್ತೊಂದು. ಕಂಡರೆ ಪೋಪಿನಾಯಿ ಫಸ್ಟ್ ಟೈಮ್ ಅಂದ ಕಂಡರೆ ಪೋಂದುಲ್ಲ ವಿಡಿಯೋ ಅಲ್ಪುನು. ಓಕೆನಾ? ಎಂಕುಲು ಮಸ್ತ್ ಕಂಡದ ಅವೇ. ಉಂದಾಯ್ತು ತೋಜಿ. ಕತ್ತಲೆ ಕೊಡುತ್ತು. ಬಂಟಿನ ಕಿಡ್ನಾಪ್ ಮಲ್ತೊಂದುಲ್ಲ. ಆಂಡ ಆಯನ ಇಲ್ಲದಕುಲು ಬತ್ತೇರು. ಪೋಡಿಗಾಂಡ್ ಇತ್ತೆ ಬಂಟಿನ ಕಿಡ್ನಾಪ್ ಸಕ್ಸಸ್ ಆಂಡ್. ಐದು ಐದು ನಾಯಿಲು ಕೊರೆತೊಂದುಲ್ಲ. ಇತ್ತೆ ಲಾಸ್ಟ್ ಬಂಟಿನ ಕಿಡ್ನಾಪ್ ಸಕ್ಸಸ್ ಆಂಡ್. ಆತಿಜಿ, 50% ಉಂಡು. 50% ಇಜ್ಜಿ, 100% ಆಂಡ್. ಒಂಜಿ ಬಲ್ಪುನ ಸೀನ್ ಉಂಡು guys. ನನಲ ಬಂಟಿ ಏರನ್ ತೋಡುಂದಾಂಡ ವಿಡಿಯೋ ಲಾಸ್ಟ್ ಮುಟ್ಟ ತೂವನ್ಲೆ. ಕಂಡುದಾಂಡ್ ಎಂಕಲೆಗ್ ಬಂಟಿನ ಕಂಡುದಾಂಡ್ಗೆ ಎಂಕುಲು ಬಂಟಿನ ಕಿಡ್ನಾಪ್ ಆಂಡ್. ಇತ್ತೆ ಎಂಕಲೆಗ್ ಬಡ ಒಂದುಂಡು. ಪೋಯ್ ದಾದನಲ್ಲ ಪರೋಡತ ಪರ್ದು ಬರ್ಕ ಪೋಯ್. ಇತ್ತೆ ಎಂಕೊಂದು ಈ ಕಜಾವ್ದಾರು. ಇತ್ತೆ ನೆಕ್ ನೀರು ದಿಂಜಾದು. ಏರ್ ತಿಕ್ಕರಕಲ ಮಂಡೆ ದಕ್ಕ. ಸೆಟ್ಟಿಂದ ರೆಡಿ ಇಲ್ಲ ನಿಗಳು. ಏ ತನ್ನ ಸತ್ಯ ಗೊತ್ತು, ಮಾಸ್ಟರ್ ಪ್ಲಾನ್. ನಮಗ್ ಫೋನ್ ಭೂತ ತಿಕ್ಕು. ಕುಲೆ ಕುಲೆ. ಏ ಮಲ್ಲ ಕುಲೆ ನಿನ್ನರ್ದು ಮಲ್ಲ ಕುಲೆ ಹೋಗಿ. ಅಯ್ಯೋ, ಕುಲೆ ತಿಕ್ಕಣ ದಾದ ಅಲ್ಪ ನೀ ಒಂದು ದಾರ ಹತೊಲ್ಲೆ ಮಾರೆ ಗಂಧ. ಅಯ್ಯೋ ಅದ. ಹೊಟ್ಟೆ ಹೊಟ್ಟೆ ನಾಂದಿಯನ. ಇಜ್ಜಿದೆ. ಯಾವಿ ಅಕುಲು ಮೀಪವನೆ ಶಾಪ ನಾಡೋದು ಅಂಡ 12 ಗಂಟೆ. ತಟ್ಟದ ಚಲಿ ಸರಿ ಹಾ. ಒಂದು. ಉನ್ನಾವನೆ ಚಂಡಿ. ಬಾರ್ಲಾಗಿದೆ ಹೊಟ್ಟೆ ಮಾರೆ, ತೊಟ್ಟೆ ನೂರು ಕಡೆಯಲ್ಲಿ ಹೊಟ್ಟೆ. ವಾಟರ್ ಬಾಲ್ ಬಂದರೆ ಅದು ಭಯ್ಯ ಬಂಡು. ಅಂದು ಮಾರೆ, ಹೆಂಗ್ ಗೊತ್ತು ನಿಂಕು ಲಾಸ್ಟ್ ಟೈಮ್ ಬೊಂಡ ಇಜ್ಜಿ ಬಂಡ್ರೆ ಜಿಂಕ್ ಬೊಂಡ ಬೋಡಿ. ಅದು ಅರಿಸನ್ನೆಲ್ಲ ಜಪ್ತಿ ಜೇರ್ ಮಾಡಿ ಬಂಡು. ಮೀಯರೇನೆ ಗ್ಯಾರಂಟಿ. ಬಾರ್ಲಾಗದ ತೊಟ್ಟೆ ತೊಟ್ಟೆ ಅಲಕ್ಕ ಫೇಲ್ ಆಡಿ. ತೊಟ್ಟೆ ರೆಡಿ ಆಂಡ್ ಮಂಡೆ ಎತ್ತ ರೆಡಿ ಆವಡು ಏರೆ ದಕ್ಕುನುಂದು. ಗೈಸ್, ಫಾಲೋ ಮೀ. ನಾಯಿ ಕೊರ ಪರಿಸರ ಆಯ್ತು. ಮುಲ್ಕಿಯಲ್ಲಿರುವ ಜನಗಳೆಲ್ಲ ದೇವರಂತೆ, ಅದರಲ್ಲಿ ಈ ಮೂವರು ಕಳ್ಳರಂತೆ. ಹಾಯ್. Guys, ತಿಗಲ್ ಬಿಡಿ. ಅಯ್ಯೋ ಮತ್ತೆ ಪೆಟ್ಟದಿಂದ ಪೆಟ್ಟು ತಿನ್ಪಿನ ದುಂಬಲ್ಪ. ಎಂಕುಲ್ತ ಪೆಟ್ಟು ತಿಂತು ಅಕ್ಕ. ಅಯ್ಯೋ ದೇವರಿಗೆ, ನೆರ್ಪಡ ತಿನ್ನಾಗ ಜಾಗಿ ಜನಟ ಬರ್ರೆ. ಅಮ್ಮ ಅಮ್ಮ, ಅಕ್ಕ ಪೆಟ್ಟು ತಿನ್ಬಿನ ಅಕ್ಕ. ಹಾ ಅತ್ತೆ ಪೆಟ್ಟು ತಿನ್ಪಿನ ಒಂಜಿ ಬಾಕಿ ಅಂತ ದೇವರೇ. ಇವತ್ತು ಸಾರಿ ನೆರಿಯರು ಮಾರ ಬಾಸದ ಅಂತಿನ ಹಾಕಲು ಎಂಗುಳಿತ ವಿತ್ ಬರ್ಪ ತೊಟ್ಟೆ ಮತ್ತೊಂದು. ಅಲ್ಲೇ ನಾಯಿಲ ಬತ್ತರದಿ ಒಂದು ಮಾತನಾಯಿ ಮಾತನಾಯಿ ಲಕ್ಕಿ. ಅಕ್ಕ. ಅಣ್ಣ ಹೆಂಗು ಪೋಡಿ ನೆಟನೆ ಉಂಟ್ಲೆ. ಪ್ರಸಾದ್ ಮಾಮರಿ ಪಾಡು. ಏ ಅಣ್ಣ, ಇವ್ರ ನೆಟನೆ ಉಂಟ್ಲೆ ಪೋಡಿಗೆ ಹಾಕೊಂಡು ಐದು ಕಲ್ಲ ಕಂಬ ಬರ್ತಿರತ್ತ. ಹೌದು, ಅದು ಮಂಡಿ ಅಣ್ಣ ನಾನು. ಕಾಲೇಜಿನ ಮಕ್ಕಳೇ ಕೊಯ್ಕ. ಬಡಮ ತಿರ್ತು ಬೂರ್ನ ಸೌಂಡ್ ಹಾಕುಜ. ಆ ಲತ್ತು ಆ ಆ ಅಡ್ಡೋಟ್ಲೆ. ಸೌಂಡ್ ಮಲ್ಪೊಚ್ಚಿ, ಆರ್ ಲೈಟ್ ವಾಡ್ತೇರು ಪಾತೆರಡ್ಚಿ. ಪ್ರಸಾದ್ ಮಾಮ, ಪ್ರಸಾದ್ ಮಾಮ, ಪ್ರಸಾದ್ ಮಾಮ. ಆಂಡ್ ಬೊಂಡ ಕಂಡದು ಬಲ್ತಂಪೋದು. ಎಂಕ್ ಬಲ್ತ ಲೋಕ ಇಜ್ಜಿ. ಪೊಕ್ಕೆಲ್ದಿ ಮಲ್ಲ ಮೋಲ್ ತಿಕ್ಕಿಯಲ್ಲ ಸತ್ಯ. ಮೋಲ್ ಎರೆಗ್ಲ ಪೆರ್ತಿಕ್ಕವನ ಬೇಲೆ ಅವ್ರು ಎದುರಿಲ್ಲ. ಲೈಟ್ ಪಾಡಿ ಎರಡು ಮೋಲ್ ಒಂಜಿ ಮೇಲೆ ದೂರ ದಿಂಗ್ ಕೂಡ್ಲ. ಆಯ್ತು ಮರೆ, ಬರ್ರೆಲ್ಲ ಬರ್ರೆ ಮನೆ ಸಾಪ್ ನಾವುಲ ಪೊಡಿಗೆ ಒಂದು ಇಲ್ಲಿತ್ತು ಲೈಟ್ ಉಂಡು. ನಿಜದ ಪೋಡಿಗೆ ಮಲ್ಲ ಪೊಕ್ಕೆಲ್ದಿ. ಅವಳೊಂಜಿ ಜಾಗದ ಕಲ್ಲು ಪಾಡ್ದು ನಾವೆಂತೂ ಅಲ್ಕು ಬೂಡ್ದು. ಬಾ ಯಾನೆಲ್ಲ ಮನಸ್ಸುಡು ಒಂಜಿ ಬೊಂಡ ದೆಪ್ಪು ತಿಕ್ಕೊಲೆ. ಹಾಟ್ ಬೀಟ್ ಜೋರ ಒಂದು. ಯಾನೇನು ಕಲ್ವೇರು ಎಂಚ ಕಂಡು ಇರದ. ಕಲ್ಲೂರು ಬೊಂಡ ಅಕುಲು ಕಣ್ಣು 2 ಗಂಟೆ ಬೊಕ್ಕ ನಮ್ಮ ಕಣ್ಣು ನಿತ್ತೆ ನಮಕ್ಲ ಮರ್ಲಿ ಪೆರ್ತಿನ ಬೇಲೆ ನಿನ್ನ ಪತ್ತ ನೆಂಗುಲು ಪೋತತ ಕಂಡರೆ. ಬೊಂಡ ಬರ್ಲಿ. ನಿಗುಲು ನಿಗುಲು ಕೆತ್ತ ಬರ್ಲಿ ನೆಂಕ್. ಎಂಕುರ್ಲಿ. ಆ ಪೋಜನಿ ಆ ಪ್ರಸಾದನೆ ಕೊರ್ಪೇರು. ತತ್ತಿ ಮಸ್ತ್ ಈ ಅವು ಕೇತೀನಿ. ಕಣ್ಣಿನ ಐತ ರುಚಿ ಜಾಸ್ತಿಗೆ ಅಂದ. ಸೈಕ್ ಡಿಪೆಂಡ್ ಬಾವೆಂಡು ಮಾರೆ. ಬಾವೆಲ್ಲ ವರ್ಕ ದಾಯ ಬಿಡ್ಪಿನಿ. ಇಂಕ್ ಲೋಟೆ ಬಿಡತ್ತ. ಲೋಟೆ ಮೂರು ಕಂಡು ಒಂದೇ ಬರಲಿ. ಅಯ್ಯೋ ದೇವ್ರೇ. ಒಂದು ಸ್ವಲ್ಪ ಒಂದು ಸ್ವಲ್ಪ ಮೋಲು ಕಂಡು ದಿನ ಕಂಡು ದಿನ ಪರ್ದು ಕೂಡ ಲೋಟೆ ಬೋರ್ಡ್ಗೆ ಮಳೆ. ಮಲ್ಲ ಒಂದು ಮಲ್ದಿರಿ ಇಂಕ್ ಲೋಟೆ. ಮೊಲೆ ಲೋಟೆ ಬೋರ್ಡ್ಗೆ ಪರ್ಪಿನ ಕಂಡು ದಿನ ನೀಕು ಬೊಂಡದ ಅಂಗಡಿ ಬೊಂಡ ಕೊಡ್ತೀನಿ. ಅದೇ ಲೋಟ ಕೊರ್ರೆ ಬುಟ್ಪು ಜಲತ ಚೂರ್ಲದ ಮಲ್ಲ ಖತರ್ನಾಕ್ ಮೋಲ್ ಎರೆಗ್ಲೆ ಪೆರ್ತಿಕ್ಕದ ಬಲ್ಪವನಾಲ್. ಕುಳ್ಳಡಿ ಪಾತ್ರೆ ಉಲ್ಲೇರು ಎಂಚಿನ ಒಂದು ಕಾಣಾಡ್ಪ ಲಕ್ಕವನ ಲಕ್ಕ ನಿಕಲೆ ಆಡ್ತಿದ್ಲ ಕೊರಡ ಮಗ. ಎಂಚ ಓಹ್ ಲಾಯ್ಕುಲತ ಬಾವೆ. ನಿನ್ನೆ ತೀತಿದ್ದೀನಿ ಸರಿ ತಿನ್ಪೆ ಬೇಗ. ಕಂಡಿನಿ ಅಂತ ಕರ್ಕು ತಿನ್ರಲ್ಲ ಇರ್ತದೆ ಸತ್ಯ. ವ್ಯಾಜಿಯ ಪ್ರಶ್ನೆ. ವ್ಯಾಜಿ ಕರಿ. ಬೇತೆ ಇಟ್ಲು ಉಂಡದಲ್ಲ. ನಾನು ದುಂಬುದೆಲ್ಲ ದುಂಬುದೆಲ್ಲ ಕೊಪ್ಪನ ಗ್ಯಾರಂಟಿ ತಾರೆ ಗೊತ್ತು. ತಾರೆ ಬುಡ ನಡ್ರಡ್ ಬೊಂಡ ಬತ್ತ ಬೇರೆ ಬರ್ತದೆ. ಮುಡಿ ರಾತ್ರಿ ಫೈನಲಿ ಅಂಕಲು ಕಿಡ್ನಾಪ್ ಮಲ್ದಿನ ಬಂಟಿನ ಸಾಕಾಡು ಗೈಸ್. ರಿವ್ಯೂ ಮಲ್ತಂದಿಲ್ಲ. ಬಂಟಿ ಕಮ್. ನಿಕಲೆ ಬಂಟಿ ನಿಕಲೆ ತೋಪಾವ ಎಂಕಲೆ. ಮುಂದೆ ಬಂಟಿ ಹೆಂಗಲ್ಲ. ಮುಂದೆ ಬಂಟಿ ಆಂಡ್ ಕಂಡದ್ಲಾಂಡ್ ಫಸ್ಟ್ ನಮ್ಮನೆ ಒಟ್ಟಿಗೆ ಏತ್ ಬೇಲೆ ಎತ್ತೀನಿ, ಮೂಜಿ ಬೇಲೆ ಎತ್ತೀನಿ. ಒಂಜಿ ಬಂಟಿನ ಕಿಡ್ನ್ಯಾಪ್, ಒಂಜಿ ಇಲ್ಲದರ್ಪುನ. ಡಿಸ್ಟರ್ಬ್. ಡಿಸ್ಟರ್ಬ್ ತಾ ಮೂಜಿನ ಅಂತ ಬೊಂಡ ಬರ್ದು ಬೊಂಡ ಲಾಕಲ್ ಬರ್ಪಿನ. ಮೂಜಿ ಲಾಂಡ್ ಮೂಜೆ ಇಟ್ಲ ಪೆಡ್ತಿಂತ್ವಾ. ನಿನ್ನ ಬೇರೆ. ಒಂಜಿ ನಾಯಿ ಅಗ್ಗಿದು, ಬೊಕ್ಕೊಂಜಿ ಮನುಷ್ಯರು ಅಗ್ಗಿದು ಬೇರು, ಬೊಕ್ಕೊಂಜಿ ಬೆಟ್ಟೆ. ಅವು ಮೂಜಿಲ ಮೊಲ್ಲ ಬೇರೆ. ಎನ್ನ ಬೇರೆ ಪೆಡ್ತಿಂತು ಬೇರು ಆಂಡ ಯಾನ್ ಸೇಫ್ ಆತ್ವೆ. ಅವಳು ಬೇಬೆನ್ನಗಲ ಪೋತಾರೆ ಇರು ಅಣ್ಣ ಈ ರುಂತ್ಲೆ ಹೆಂಗ್ ಪೋಡಿ. ಅಂದು ಮರ ಆ ಲಚ್ಚಿಲ್ಡೆ ನಾನು ನಡು ಹೊಡ್ತೀನಿ ಅಂತ ಅದೊಡೆ. ಬೊಡಿ ಆ ಲಚ್ಚಿಲ್ಲ ನಡು ನನಗೆ ಸುತ್ತ ಆಗ್ತದೆ. ಇನ್ನು ಅರ್ಧ ಮರ್ಧ. ಆ ನಂಗೆ ಕಿತ್ತೆ ಚೂರು ಸಮಾಧಾನ ಆಣ್ ಮಾರೆ ಬೊಂಡ. ಬಂಡ. ಲಾಯ್ಕುದ ಬೊಂಡ ಮಾರೆ ಬಾವೆ ಲಾಯ್ಕ್. ಕುಟುಂಬ ಯಾಜದು. ಎಂಕೆ ಆಂಡ್ ಎಂಕೆ ಆಂಡ್ ನನ್ನ ಜೆಪ್ಪುನು. ಅಯ್ಯಿ. ಬಾಯ್, ಗುಡ್ ನೈಟ್. ಎಂಕಲ್ ಜೆಪ್ಪುಜ.